ಬೀಸ ದಿನ ಕುಂಜಿಯೇಸ ಹುಟ್ಟು ಸಾವುದ ನಡುಟು ದೇವೇರಿ ಗುಪ್ಪುನ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ ಒಂದು ನಾಟಕ. ಬದುಕಿದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡಿನಲ್ಲಿ ಪುಗುಂಬೆಲು ಬದುಕಿದಂಕದ ಪರ್ದೆದಿರ್ಪುನಗ ವಿಧಿತ ಬಿರೆಲೆಡಿನಲ್ಲಿ ಪುಗುಂಬೆಲು ವೃತ್ತ ಸಂಬಂಧುಡು ಸಾರ ಜನಗುಲು ಒರುನು ಪಗಪುವೆರಿ ಯಾನೆಯನ್ನು ನಂಬಿ ಸ್ವಾರ್ಥ ಪುಟ್ಟದು ಪರಮಾತ್ಮೆ ಗುಪ್ಪುನ ಒಂದು ನಾಟಕ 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 ಒಂದು ನಾಟಕ. ನಮ್ಮ ಟಿವಿದ ಮಾತ ಮುಖ್ಯದ ಪ್ರೇಕ್ಷಕರಿಗೆ ನಿಕಲ ಮುಖ್ಯದ ಜಾದೂಗಾರೆ ಕುದ್ರೋಳಿ ಗಣೇಶ್ ಮಲ್ಪನಂಚಿನ ನಮಸ್ಕಾರ. ಬಂದುಲೆ ಇನಿ ನಮ್ಮ ಟಿವಿದ ಈ ಹೊಸ ಕಾರ್ಯಕ್ರಮ ನಡತೊಂದು ಪನಂಚಿನ ಜಾಗೆ ಕುಡ್ಲದ ಪುರಭವನದ ಈ ಕಲಾವೇದಿಕೆ ಅಂತಾರಾಷ್ಟ್ರೀಯ ಮಟ್ಟಡು ಪುನಂಚಿನ ಕಲಾವಿದರಿಗೆ ಸುರುಕಾದು ರಂಗಮಂಚನು ಕುರ್ನಂಚಿನ ವೇದಿಕೆ ಇನಿ ನಮ್ಮೊಟ್ಟಿಗೆ ಪುನಂಚಿನ ರಡ್ಡು ಜನ ತೀರ್ಪುಗಾರನಕಲು ನಮ್ಮ ಮಾಮಲ್ಲ ಬಿನ್ನೇರು ಎನ್ನಂಚಿನ ಒಂಜಿ ಜಾದೂ ಕಲಾವಿದೆ ಎಂಕಲು ಮಾತಿರ್ಲ ಮೂಲು ಪುರಭವನಡು ಸುರುತ್ತ ಪ್ರದರ್ಶನ ಮಲ್ತದು ಐತು ಬೊಕ್ಕ ಎಂಕಲು ಜಗತ್ತದ ಬೇತೆ ಬೇತೆ ಕಡೆக்கு ಪೋತಿನಕಲು ಇಂಚಿನ ಒಂಜಿ ಅದ್ಭುತವಾಯಿನಂಚಿನ ರಂಗಭೂಮಿಡು ತುಳುನಾಡು ಪುನಂಚಿನ ಹೊಸ ಹೊಸ ಪ್ರತಿಭೆಲು ಬರಡು ಮೂಲು ಕಾರದಿಯೋಡು ಅಕಲ ಪ್ರತಿಭೆಯನ್ನು ಪ್ರದರ್ಶನ ಮಲ್ಪಡು ಪಂಪಿನಂಚಿನ ಉದ್ದೇಶ ನಮ್ಮ ಟಿವಿದ ಉದ್ದೇಶದ ಒಟ್ಟಿಗೆ ಪುನಂಚಿನ ಒಂಜಿ ಬಾರಿ ಮಲ್ಲ ಎಡ್ಡೆ ವಿಷಯದಾದ ಪಂಡ ಇಂಚ ಒಂಜಿ ರಂಗಭೂಮಿದ ಆ ಒಂಜಿ ಪ್ರದರ್ಶನದ ವೇದಿಕೆ ತಿಕ್ಕನಾಗ ಆ ಹೊಸ ಪ್ರತಿಭೆನ ಪರಿಚಯ ಇಡೀ ಜಗತ್ತಿಗೆ ಆಪುಂಡು ಐಕ್ಬೋಡಾದ ನಮ್ಮ ಟಿವಿ ಸುರು ಮಲ್ತಿನಂಚಿನ ಹೊಸ ಕಾರ್ಯಕ್ರಮ ಒಂದುವೇ ಸಂತೋಷ್ 2 ಸ್ಟಾರ್ ರೈಸ್ ಭದ್ರಾವತಿ ಒಂದು ನಾಟಕ ಬಲೆ ಬುಲಿಪಾಲೆ. ಈ ಕಾರ್ಯಕ್ರಮಕ್ಕೂ ಬಲ ಕೊಡ್ತೇರು ಕ್ಯಾಲ್ಸಿ ಬ್ರೈಟ್ ಟೂತ್ ಪೇಸ್ಟ್ ಆ್ಯಂಡ್ ಟೂತ್ ಬ್ರಷಸ್ ಅಂಚನೆ ಲವ್ ಮಾರ್ಕ್ ಬ್ಯೂಟಿ ಸೋಪ್. ಬಂದುಲೆ ಈ ಪಂತೊಡು ಪಾಲುಗೆತ್ತನಂಚಿನ ಕಲಾವಿದರು ಕಲಾ ತಂಡದ ಕ್ಲೆಗ್ ಒಂಜಿ ಬಾರಿ ಮಲ್ಲ ಯೋಗ ಉಂಡು. ಒಂಜಿ ಯೋಗದಾದ ಪಂಡ ನಮ್ಮ ಇಡೀ ತುಳುತ ರಂಗಭೂಮಿಗೆ ಅಂಚನೆ ಚಿತ್ರರಂಗಗೂ ಹೊಸ ಮರ್ಗಿಲ್ನ ಕೊರ್ನಂಚಿನ ಒಂಜಿ ರಂಗ ಎಂಚೊಪ್ಪೋಡು ಎಂಚ ಬುಳೇಡು ಪನ್ಪಿನಂಚಿನ ಸ್ಪಷ್ಟ ಆಲೋಚನೆ ಇತ್ತದು ಅವೇನು ಅನುಷ್ಠಾನ ಮಲ್ತಿನಂಚಿನ ಮಾಮಲ್ಲ ಸಾಧಕರು ತೀರ್ಪುಗಾರರಾದು ಬೈದೇರು ಅಂಚನೆ ಯಾನಂಜಿ ಕುಸಾಲ್ಡ್ ಪಾತ್ರೆ ಪನ್ಪೆ ಇನಿತ್ತ ಈ ಒಂಜಿ ಕಾರ್ಯಕ್ರಮದ ಕಲಾವಿದರಿಗೆ ಗುರು ದೆಸೆಲೆ ಉಂಡು ತಾಯ್ಪಂಡ ನಮ್ಮ ಮಲ್ಲ ಬಿನ್ನೇರಾದ ಬತ್ತದ ಕಾರ್ಯಕ್ರಮವನ್ನು ತೂದು ಅಭಿಪ್ರಾಯ ಕೊರ್ರೆ ನಮ್ಮ ಮೋಕ್ಯದ ಗುರು ಕಿರಣ್ ಸರ್ ನಮ್ಮೊಟ್ಟಿಗೆ ಉಳ್ಳೇರು ಅಂಚಾದ ಅರ್ನ ದೇಸೆ ಗುರು ದೇಸೆಲ್ಲ ನಮ್ಮ ಕುಂಡಂದು ಪನಂದು ನಮ್ಮಾರೆ ಆಯನಂಚಿನ ಅಂತಾರಾಷ್ಟ್ರೀಯ ಸಾಧಕರಾಯನಂಚಿನ ಶ್ರೀ ಗುರು ಕಿರಣ್ ಮೇರೆಗೆ ಈ ಕಾರ್ಯಕ್ರಮಗೂ ಮೋಕ್ಯದ ಸೊಲ್ಮೇಲೆಯನ್ನು ಸಂದಾಯ ಮಲ್ತಂದು ಎದುಕೊಂದೊಂದಲೆ ಸ್ವಾಗತ ಗುರುವಣ್ಣ ಇರೆಗೆ ಮೋಕ್ಯದ ಸ್ವಾಗತ. ಅಂಚೆನೇನು ಎಕಡೆ ಪಂಡಿಲಕನೆ ಕಲಾವಿದರನ ಯೋಗ ಒಂದು ಒಂಜಿ ಭಾಗ್ಯ ದಾದ ಪಂಡ ಮಾಮಲ್ಲ ಸಾಧಕರು ತೀರ್ಪುಗಾರರಾದ ಕುಲ್ದೇರು ಅಕಲು ಕೊರ್ಪಿನಂಚಿನ ಒಂಜೇ ಒಂಜಿ ಸಲಹೆ ಇನಿ ಮಲ್ಪುನಂಚಿನ ಕಲಾ ತಂಡದ ಪ್ರದರ್ಶನದ ಆ ಅಭಿಪ್ರಾಯನೂ ತೆರೆಪೌಂಡು ಅವತ್ತಂದೆ ಬರ್ಪಿನಂಚಿನ ಕಲಾ ತಂಡಗೂ ಹೊಸ ಆಲೋಚನೆಲ್ಲ ಕೊರ್ಪಿನಂಚಿನ ಶಕ್ತಿ ಉಪ್ಪುನು ಅಂಚಿನ ರಡ್ಡು ಮಾಮಲ್ಲ ಸಾಧಕರ ನಮ್ಮೊಟ್ಟಿಗೆಲ್ಲರು ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ಬೈಲ್ ಅಂಚನೆ ತೆಲಿಕೆದ ಬಳಿ ಶ್ರೀ ದೇವದಾಸ್ ಕಾಪಿಕಾಡ್ ಇರುವೆರೆಗಳ ಈ ಕಾರ್ಯಕ್ರಮಗಳು ಮೋಕೆಡು ಎದುಕೊನೊಂದು ಸ್ವಾಗತ ಮಲ್ತಂದುಲೆ ಸ್ವಾಗತ ನಿಕ್ಲಿಗೆ ಇರುವೆರೆಗಳ ಸುಸ್ವಾಗತ. ಬಂದುಲೆ ಎನ್ಮ ನಮ್ಮನದ ಮದುವೆ ಉಂಡಿಗೆ ಒಂದು ಎಂಚಿನಪ್ಪ ನಮಗೂ ಗೊತ್ತುಪ್ಪನು ಒಂಜಿದಾದ ಪಲ್ಲೆ ತಗಲೆ ಗುರು ಹಿರಿಯರ್ನಕಲ್ನ ಆಶೀರ್ವಾದನು ಗೆತಂದು ಹಿರಿಯಕಲ್ಲ ಒಪ್ಪಿಗೆಯನ್ನು ಗೆತಂದು ಆಣು ಪಂಡು ಮದುವೆ ಅಪ್ಪಿನವು ನಮಗೂ ಗೊತ್ತುಪ್ಪುನಂಚಿನ ಒಂಜಿ ಮದುವೆ ಬಹುಶಃ ಪುರಾಣೋಡು ನಮ್ಮ ಕೇಂದುಪ್ಪ ಒಂಜಿ ಮದುವೆದ ಪದ್ಧತಿ ಗಾಂಧರ್ವ ವಿವಾಹ ಪಂದು ಈ ಒಂಜಿ ಪದ್ಧತಿಡು ಆಣು ಪೊಣ್ಣುಲೆ ಅಕ್ಕಲಕ್ಕಲೆ ಮೋಕೆ ಮಲ್ತದು ಲವ್ ಮಲ್ತದು ಮದುವೆ ಪೇರ್ ಇಂಚ ಪರಸ್ಪರ ಪ್ರೀತಿ ಮಲ್ತದು ಅಕ್ಕನೇ ನಿರ್ಧಾರಡು ಮದುವೆ ಆಪಿನಂಚಿನ ಈ ಒಂಜಿ ಮದುಮೇಡು ಪೊಣ್ಣು ಬಂಜಿನಾಲಾಂಡ ದಾದಾಪುಂಡು ಪನ್ಪಿನೇನು ತೂಕ ಇತ್ಯದ ಪ್ರದರ್ಶನ ಆ ಪ್ರದರ್ಶನ ಮಲ್ಪರ ವೇದಿಕೆ ಮೇತ್ತ ಬರಂದುಪ್ಪುನಂಚಿನ ಕಲಾ ತಂಡ ಪಿಂಗಾರ ಕಲಾವಿದರು ಬೆದ್ರ.
ಡಾಕ್ಟರ್ ಬತ್ತಿಗಳು ಇನ್ಫಾರ್ಮ್ ಮಲ್ಪೆ. ಹಾಂ ಸಿಸ್ಟರ್ ಒಂದು ಡಾಕ್ಟರ್ ಏತ್ ಪೊರ್ತು ಬರ್ವೇರು ಆರು ಏತ್ ಪೊರ್ತು ಬರ್ಪೇರು ಪಂಡ್ರೆ ಅಪ್ಪುಜಿ ಬತ್ತಿಗಳು ಇನ್ಫಾರ್ಮ್ ಮಲ್ಪೆ. ಪಲ್ಲಿಕ ಡೆಲಿವರಿ ಡೇಟ್ ಏನೇ ಎತ್ತೆ ಕೊಡ್ತು. ಅಂದ ಸಿಸ್ಟರ್. ಓಕೆ ಓಕೆ ಕುಲ್ಲವೇ. ಓಕೆ ನಿಖಿತಾ ದಾದ ತಗೊಂದುಲ್ಲಯ್ಯ ದಾಲೆಜ್ಜಿ ನಮ್ಮ ಬಾಲೆಲ್ಲ ಇಂಚೆನೆ ಇಪ್ಪತ್ತೆ. ಹೇ ನಮ್ಮ ಬಾಲೆ ಇಂಚು ಪೇರೆ ಸಾಧ್ಯಜಿ ದಾಯ್ ಪಂಡ ದು ನಮ್ಮ ಬಾಲೆ ತಾ ದಾ ಒಂಚು ವೇಳೆ ಬಾಲೆ ಮಿನಿ ಪೊಣ್ಣಾದಿತ್ತಂಡ ಬಾಲೆ ನಿಲ್ಲಕೊಪ್ಪು ಆಂಡ ಆಣ್ಮಿನಿ ಆದಿತ್ತಂಡ ಇರ್ಲೆಕ್ಕೆ ಅಮ್ಮ ಅಲ್ಲ ಅಲ್ಲ ಯಾನ್ ಸುರಕ್ಕೆ ಬಂದೆ ನಿಕ್ ತೆಲಿಪೊಚ್ಚಿ ಬಂದ ಬಲ ಬುಕ್ ಅಡೆ ಮುಟ್ಟ ದಾಯಿ ನಡ್ತೊಂಬೋತೀನಿ ನೀವು ಕುಲ್ಲರ್ ಬಂದಿತ್ತೀನದ ನಿಕ್ ಬಲ ಅಮ್ಮ ದಾಯಿ ನಿಕ್ಕಿತ ನಡ್ತೊಂಬೋಪುನು ಮೆಲ್ಲ ಮೆಲ್ಲ ಕೊಲ್ಲು ಇತ್ತೆ ಸಮಾಧಾನ ಇಲ್ಲದ ಇಂದೇ ಎಂಕುಲ್ದಾಲ ತಪ್ಪು ಮಲ್ತನ ತಪ್ಪ ದಾದ ತಪ್ಪು ನಿಖಿತಾ ಎನ್ನ ಪೊಪ್ಪಗ್ ಯಾನ್ ಪಂಡ ಮಸ್ತ್ ಇಷ್ಟ. ಯಾನ್ ಎಂಚಿನ ಕೇಂಡಲ ಇಜ್ಜಿಂದು ಪನೊಂದಿತ್ತು ಚೇರು. ಯಾನ್ ಎಂಚಿನ ಸಾಧನೆ ಮಲ್ತಂಡಲ ಅವರೆಗೆ ಹೆಮ್ಮೆ ಬಂದೆ ಎನ್ನೊಂದಿತ್ತೇರು. ಯಾನ್ ಕ್ಲಾಸ್ ಫಸ್ಟ್ ರ್ಯಾಂಕ್ ಬಂದಾಗ ಆರರೆನ ಸಂಬಂಧದಗ್ಲಿಗೆ ಫ್ರೆಂಡ್ಸ್ನಗ್ಲಿಗೆ ಫೋನ್ ಮಲ್ತದ್ದು ಎನ್ನ ಮಗಲು ಫಸ್ಟ್ ಬತ್ತೋಲ್ ಬಂದು ಗತ್ತಿಡು ಖುಷಿ ಇಟ್ಟು ಪನೊಂದಿತ್ತೇರು. ಆತೆತ್ ಫ್ಯಾನ್ಸಿ ಡ್ರೆಸ್ ಪ್ರೈಸ್ ಬಂದಾಗ ಅವಡು ಸ್ಪೋರ್ಟ್ಸ್ ಪ್ರೈಸ್ ಬಂದಾಗ ಅವಡು ಮಾತೆಕ್ಲ ಮಾತೆರಡಲ ಖುಷಿ ಟಿಪ್ಪನೊಂದಿತ್ತಿನ ಎನ್ನ ಪೊಪ್ಪ ಎನ್ನ ಮಗಲು ಒರಿಯ ಲವ್ ಮಲ್ತದು ಆಯನೊಟ್ಟಿಗೆ ಏನಡ ಪನಂದೆ ಬಲಿ ತೊಲಂದು ಎಂಚ ಪನದಿಪ್ಪೇರು ವಿನಯ್ ನಿಖಿತಾ ಎಂಚ ಪನದಿಪ್ಪೇರು ಎನ್ನ ಪೊಪ್ಪ ಬುಲಿಪೊಚ್ಚಿ ನಿಖಿತಾ ಬುಲಿಪೊಚ್ಚ ನಿಖಿತಾ ನಿನ್ನ ಪಪ್ಪ ಏನನ್ನು ಓತೋನಂದಪ್ಪನಾಗ ನಮ್ಮ ಪ್ರೀತಿ ನೋರಿ ಪೈರ ಬೇತ ಸಾದಿ ಇಜ್ಜಾಂಡ ನಿಖಿತಾ ಬೇತ ಸಾದಿ ಇಜ್ಜಾಂಡ್ ಆಂಡ್ ಈತ ಬುಲಿಪೊಚ್ಚಿ ಅಣ್ಣ ಅಣ್ಣ ಇದು ಡಾಕ್ಟರ್ ಏತ್ ಪೊರ್ತು ಬರ್ವೇರು ಗೊತ್ತಿಜ್ಜಿ ಅವ್ಳು ರಿಸೆಪ್ಷನ್ಗೆ ಎಲ್ಲಿ ಅಣ್ಣ ಅವ್ಳು ರಿಸೆಪ್ಷನ್ ಕೇಂಡ್ ಐಕಾರ್ ಪಾಂಡೆ ಅಕ್ಲೆ ಗೊತ್ತಿಜ್ ಬಂದು ಅಲೆ ಅಕ್ಲೆಗೆ ಗೊತ್ತುಜ್ಜಿ ಬೊಕೆ ಎಂಕಲ್ ವಾರ್ಡ್ ಬಾಯ್ ನಾಕುಲು ಎಂಕಲೆಗೆಂಚ ಗೊತ್ತು ಬನ್ಲೆ ಅಣ್ಣ ಆತನ ನಿಖಲ್ ಮೂಲೆ ಉಪ್ಪರ್ ಅತಣ್ಣ ನಿಕ್ಲೆಗ್ ಡಾಕ್ಟರ್ ಏತ್ ಗಂಟೆ ಬರ್ಪೇರು ಏತ್ ಗಂಟೆ ಪೋಪೇರು ಬಂದು ಗೊತ್ತುಂಡತೆ ಅಣ್ಣ ಈರ್ ಪನ್ಪುನಲ್ಲ ಕರೆಕ್ಟ್ ಅಣ್ಣ ಟ್ಯಾಂಪ್ ಪಂಡ್ರೆ ಅಪ್ಪಜಿ ಡಾಕ್ಟ್ರೇನ ಎಂಗೆಲ್ಲ ಬೇಲೆ ದಾದಣ್ಣ ಪೇಷಂಟ್ ಉಲಾಯ್ ಬಿಡ್ಪುನು ಆಪರೇಷನ್ ಆಯ್ಬೊಕ್ಕ ಕನ್ನತ್ತದು ವಾರ್ಡ್ಗೆ ಶಿಫ್ಟ್ ಮಲ್ಪುನು ಒಂದೇ ಜಾಸ್ತಿ ಅಧಿಕ ಪ್ರಸಂಗ ಪೈ ಮಲ್ಪರೆ ಪಂಡ ಧರ್ಮಗೆ ಎಂಕುಲು ನೆರಡೆಗೆ ನೋಡು ಐದು ಎಂಗೆಲ್ಲ ಬೇಲೆ ಎತ್ತುಂಡು ಆತ ಮಲ್ಪುನು ಮನಿ ಪಂದೆ ಮುಲ್ಕುಲ್ಲುನು ಅತನ ಇನ್ನೊಂಜಿ ರಿಕ್ವೆಸ್ಟ್ ಅಣ್ಣ ಒಂಜಿ ಡಾಕ್ಟರ್ಗೆ ಫೋನ್ ಮಂತದ್ದು ಏತ್ ಗಂಟೆ ಬರ್ವೇರು ಪಂದೊಂಜಿ ಕೇಳಣ್ಣ ದಯಪಂಡ ಎನ್ನ ಬೊಡೆದಿಗಿಚ್ಚೂರು ಬಂಜಿ ಬೇನೆ ಶುರು ಆತನಣ್ಣ ಛೇ ಅಂಚ ಮತ್ತ ಡಾಕ್ಟ್ರೇ ಫೋನ್ ಮನ್ಪೆರೆ ಪಂಡ ಧರ್ಮಗೆ ನೆರಡೆಗೆ ನೋಡವನ್ನ ಐದು ಈರು ಉಲಾಯ ನರ್ಸನಕ್ಲಿಡ ಕೇಳ್ನೆ ಅಣ್ಣ ಅಣ್ಣ ನಿಖಿತಾ ನಿಖಿತಾ ದಾದಾ ನಿಖಿತಾ ಬೇನೆ ಅವನುಂಡು ದಾದಾಂಡಿಯ ಅಮ್ಮ ಅಂದ ನಿನ್ನ ಬಂಜಿ ಬೇನೇನು ಯಾನ್ ಸಮ ಮನ್ಪ ಅಲ್ಲ ನಿನ್ನ ಬಾಲೆ ಇಂಕ ಭಾರಿ ತೋರ್ತೊಂದುಲೆ ಪುಟ್ಟ ಯಾ ನಿನ್ನ ಪಪ್ಪ ಪುಟ್ಟ ತೋರ್ಪೆರ ಆವಂದಿಯಾ ನಿಖಿತಾ ನಮ್ಮ ಬಾಲೆ ಮಲ್ಲ ಪೋಕ್ರಿ ಅವ್ಯಾ ಮಲ್ಲ ಪೋಕ್ರಿ ಅವೇ ಅಲ್ಲ ಇತ್ತೆ ತರ್ಪುನು ಅಂತಾಯ್ ಭಾರಿ ಮಲ್ಲ ಪೋಕ್ರಿ ಅವಯ್ಯ ಎಲ್ಲಕ ಭಾರಿ ಮಲ್ಲ ಪೋಕ್ರಿ ಅವೇ ಆಂಡಲ್ಲ ವಿನಯ್ ಎಂಕ್ ಪೋಡಿಗೆ ಅವನುಂಡು ಪೋಡಿಗೆನಾ ನಿಖಿತಾ ಪೋಡಿಗೆ ದಾಯ್ ನಿಖಿತಾ ದಾ ನನ್ನ ಚೂರು ಪೊರ್ತು ಡಾಕ್ಟರ್ ಬರ್ಪೇರು ಐರ್ಬೇಕು ನಿನ್ನ ಡೆಲಿವರಿ ಇಲ್ಲ ಹಾಪುಂಡು ಬುಕ ರಡ್ಡು ದಿನಟ್ ನಮ್ಮ ಇಲ್ಲಾಗ್ಲ ಪೋಪ ಐರ್ಬೇಕ ಈ ಬಾಲೆಗೆ ಪೇರ್ ಪಾರ್ಪಾವ ಯಾನ್ ಬಾಲೆಗೆ ನೀ ಪಾವೆ ಈ ಬಾಲೆಗೆ ಅಂಗಿ ಪಾಡ್ಪಾವ ಯಾನ್ ಬಾಲೆನ ಗೊಬ್ಬಾವೆ ನಿಖಿತಾ ಈತ್ ನೇಟ ನಮ್ಮ ರಡೇ ಜನ ಐತೀನಿ ನನ್ನ ನಮ್ಮ ಮೂಜು ಜನ ಯಾನು ಈ ನಮ್ಮ ಬಾಲೆ ನಮ್ಮೊಂದು ಸುಂದರ ಸ್ವಪ್ನನ ಖುಷಿ ಇಟ್ಟು ಬಾಲದೊಟ್ಟಿಗೆ ಉಪ್ಪುಗ ನಿಖಿತಾ ಇನ್ನೊಂದು ಸಂಸಾರ ಮಸ್ತ್ ಖುಷಿ ಟುಪುಡು ನಮ್ಮ ಸಂಸಾರ
ಆನಂದ ಸಾಗರ. ಇಂದೇ ಇರೆಗ್ಯಾನು ನನ್ನೊಂಜಿ ವಿಷಯ ಪನರ ಮದತ್ತೆ ಅಮ್ಮ ಫೋನ್ ಮಲ್ತಿತ್ತೇರು ಪಪ್ಪಗ ಯಾನು ಪ್ರೆಗ್ನೆಂಟ್ ಬಂತನ ವಿಷಯ ಗೊತ್ತಾಂಡಿಗೆ ವಾವ್, ಅಜ್ಜ ಆರನನ್ ತೂವರ ಹಾಸ್ಪಿಟಲ್ ಬರೊಂದುಲೇರ್ಗೆ ಇದು ಇದು ನಿಜమైన ಸರ್ಪ್ರೈಸ್. ನಮ್ಮ ಬಾಲೆ ಭೂಮಿಗೆ ಬಂದಾಗ ನಮ್ಮ ಮಾತ ಕಷ್ಟಲ ಪರಿಹಾರ ಒಂದು ನಿಖಿತ, ನಮ್ಮ ಮಾತ ಕಷ್ಟಲ ಪರಿಹಾರ. ಅಂದು ವಿನಯ್ ಅಂದು ನಿಖಿತ ಪೇಷಂಟ್ ಇಡೇ ಬಲಿಚೂರು ದಾದಿ ಸಿಸ್ಟರ್ ಒಂದು ಡಾಕ್ಟರ್ ಬಂದಾಗ ಮಸ್ತ್ ಲೇಟ್ ಆಪನ್ಗೆ ಅಂಚೊಂಜಿ ಈಡು ಸಿಗ್ನೇಚರ್ಗೆ ತುಂಟ ಪಂಡಿರು ನಿಕ್ಕೊಂದು ಸೈನ್ ಪಾಡ್ಲೆ ಪಂಡಿಲಕ ಒಂದು ಸಿಗ್ನೇಚರ್ ದಾಯಿ ಗೊತ್ತಾಯ್ತು. ಅವು ಏನು ಬಡಿದಿನ ಸಿಸರಿನ್ ಮಲ್ಪರ ಈರನ್ನ ಕಂಡನೆತಿ ಒಂದು ಸೈನ್ ಬೋರ್ಡ್ ಆಪು ಒಂದು ಸೈನ್ ಪಾಡ್ಲೆ. ಸಿಸ್ಟರ್ ಎನ್ನ ಬುಟ್ಟಿಗೆ ನಾರ್ಮಲ್ ಡೆಲಿವರಿ ಆಪುಜ ಸಿಸರಿಯನ ಅತ್ತ ಸಿಸ್ಟರ್ ಡಾಕ್ಟರ್ ಬದ ಚೆಕ್ಲ ಮಂದಿಚೇರು ಎಂಚ ಸಿಸ್ಟರ್. ಮೇರೆ ಸ್ಕ್ಯಾನಿಂಗ್ ರಿಪೋರ್ಟ್ ಡಾಕ್ಟರ್ಗೆ ವಾಟ್ಸಪ್ ಮಲ್ತೆ ಅವೇನು ತೂದಾರ ಅಂಚ ಪಂಡಿರು ಒಂದು ಸೈನ್ ಪಾಡ್ಲಿರು. ಅತ್ತ ಸಿಸ್ಟರ್ ಅವ್ರು ನನ್ಲ ಬೈಚೇರು ಏತ್ ಬೊರ್ತು ಬರ್ಪೇರು ಮೂರನೆಂಗಲ್ ಟೆಸ್ಟ್ ಮಾಡ್ತಾರೆ ಬತ್ತ ಪಂಡೇರು ನಾರ್ಮಲ್ ಡೆಲಿವರಿ ಆಪುಂಡು ಬಂದು ಇತ್ತ ಈರ್ ಪನ್ನೊಂದುಲ್ಲರ್ ಸಿಸರಿಯನ್ ಬಂದು. ಸರಿ ಒಂದು ಮಾತು ಎಂಗ್ಲಿ ಗೊತ್ತುಜಿ ಈಡೊಂದು ಸೈನ್ ಗೆತ್ತುಂಟೆ ಪಂತೆ ರಾತಿ ಬುಕ್ಕದ ಜಾಸ್ತಿ ಪಾತ್ರ ಇತ್ತಂಡ ಈ ಡಾಕ್ಟರ್ ಪಾತಿರ್ಲೆ ಈತೆ ಸೈನ್ ಪಡ್ಲಿ ಕುಲೇಡ್ ಬೇಲೆ ಮಸ್ತ್ ಸೈನ್ ಪಾಡ್ಲಿ ಸರ್. ನಿಖಿತ ನಿಖಿತ ದಾಲಾಪುಜ ನಿಖಿತ ದಾಲಾಪುಜ ಬೇನೆ ತಡೆ ಜಬ್ಬ ದಾಲಾಪುಜ ನಿಖಿತ ಇದೆ ಇರುವಾಡೆಲ್ಲ ಪೋರ್ಜಿ ಯಾನು ಓಡಿಗ್ಲ ಬಾಬು ಸಿಕ್ಕಿತ. ಅಣ್ಣ ಅಣ್ಣ ಪ್ಲೀಸ್ ಅಣ್ಣ ಎನ್ನ ಬಡ್ಡಿಗೆ ಪಂಚಮಿನ ಶುರುವಾತ ನನ್ನ ಒಂಜಿ ಡಾಕ್ಟರ್ಗೆ ಒಂಜಿ ಫೋನ್ ಮಂತ್ ಕೇಳಣ್ಣ ಏತ್ ಕೊಡ್ತು ಬರ್ಪೇರಣ್ಣ ಪ್ಲೀಸ್ ಅಣ್ಣ ಪ್ಲೀಸ್ ಅಣ್ಣ. ಅಜ್ಜಣ್ಣ ಅಂಚಪುರ ಫೋನ್ ಮಾಡ್ತೀನಿ ಡಾಕ್ಟರ್ ನೆರ್ಪೇರಣ್ಣ ಐದು ನಂಬರ್ ಬರ್ಪೆ ಈರೇ ಮಲ್ಪ್ಲಿ. ಅಣ್ಣ ನಂಬರ್ ಯಾಂಗ್ ಕೊರ್ ನಿಂದು ಡಾಕ್ಟರ್ ಇಡಪಣ. ಹಲೋ ಡಾಕ್ಟ್ರೆ, ಯಾನ್ ವಿನಯ್ ಬಂದು ನಿಖಿತ ಪೇಷಂಟ್ ಹಸ್ಬೆಂಡ್ ಪಾತ್ರ ಸರ್. ಇನ್ನೇನು ಬಡದಿಗೆ ಡೆಲಿವರಿ ಡೇಟ್ ಸರ್. ಸರ್ ಅಲ್ಲೇ ಪಂಜಿ ಬೇನೆ ಶುರುವಾತ ಸರ್. ಪ್ಲೀಸ್ ಸರ್ ಬೇಗ ಬನ್ನಿ ಸರ್. ಓಕೆ ಸರ್. ಸಾರಿ ಸರ್ ಎಂಕೀರ್ನ ಪರಿಸ್ಥಿತಿ ಅರ್ಥ ಆಪುಂಡು ಅಣ್ಣ ಎಂಕುಲ್ ಮೂಲ ದಾಲ ಮಲ್ಪಲೇಕೆ ಎಂಕುಲ್ ಮೂಲು ಅಸಹಾಯಕೀರ್ ಅಣ್ಣ ದಾದ ಮಲ್ಪುಂಡು ಬಲ್ಲೆ ಪರಿಸ್ಥಿತಿ ಅಂಚೋಂಡು ಮೂಲು ಡಾಕ್ಟರ್ ನಾಕುಲು ಸೀನಿಯರ್ ಸ್ಟಾಫ್ ನಾಕುಲು ಬನ್ನೇನೆ ಎಂಕುಲ್ ಬೇಲೆ ಮಲ್ಪುಂಡು ಒಂದೇ ಜಾಸ್ತಿ ದಾಲ ಅಧಿಕ ಪ್ರಸಂಗ ಮಲ್ತಂಡ ಓಕೆ ಎಂಕಲ್ನ ಬೇಲೆಗೆ ಬಂಗಣ್ಣ ಇವ್ರದೆಲ್ಲ ಟೆನ್ಷನ್ ಮಲ್ಪೋಚಿ ಡಾಕ್ಟರ್ ಇತ್ತೆ ಬರ್ವೀರ್. ಡಾಕ್ಟರ್ ಫೋನ್ ಮಾಡ್ತೀರಿ ಪೇಷಂಟ್ ಪಾರ್ಟಿನು ಐಶುಗೆ ಶಿಫ್ಟ್ ಮಾಡ್ತಾರೆ ಬಂದಿರು ಅಣ್ಣ ಸ್ಟ್ರೆಚರ್ ಕಳ್ಳೆ ಅಣ್ಣ ನಿಕ್ರು ಮಸ್ತ್ ಲೇಟ್ ಮಾಡ್ತಾರ ಅನ್ನೋದು ಬೇಗ ಬರಾತ ನಿಕ್ಲಿಗೆ. ಸಿಸ್ಟರ್ ದಾದ ಪಾತ್ರ ಸಿಸ್ಟರ್ ಕಾಂಡೆ ಬತ್ತು ಮುಲ್ ಕಾತು ಕುಲೊಂದ ಇತ್ತೆ ರಿಂಚ ಪಾತ್ರ ರತೆ ಆಡ್ ಆಡ್ ಉಂದೇನು ಮಾತ್ರ ಡಾಕ್ಟರ್ ಬನೋಡ್ಚಿ ಮೇಡಮ್ ಬಲೆ ಕುಲ್ಲೆ ನಿಖಿತ ಬಲೆ ಮೆಲ್ಲ ನಿಖಿತ ಮೆಲ್ಲ ನಿಖಿತ ನಿಖಿತ ದಾಲಾಪುಜಿ ದಾಲಾಪುಜಿ ನಿಖಿತ ವಿನಯ್ ವಿನಯ್ ಎಂಗು ಪಪ್ಪಂತು ಆಸೆ ಅಂದುಂಡು ಪಪ್ಪ ವಿನಯ್ ಬರ್ಪೇರು ನಿಖಿತ ಪಪ್ಪ ಬರ್ಪೇರು ನಿಖಿತ ಪಪ್ಪ ಬರ್ಪೇರು ಬೇನೆ ಅವ್ವ ಬಾಲ ನಿಖಿತ ಅಣ್ಣ ಎನ್ ಮಗಳ ಒಂಚೂರು ಪಾತ್ರ ದೊರಪೆ ಹೊರ ಉಲಾಯ್ ಬಿಡ್ಪಾರ. ಸಾರಿ ಸರ್ ಅಂಚ ಮತ್ತೆ ಏರೇನು ಉಲಾಯ್ ಬಿಡ್ರೆ ಅಪ್ಪಾಜಿ ಅಂಚತಣ್ಣ ಯಾನ ಮಗಳ್ಡ ಪಾತೆರಂದೆ ಅಲ್ಲ ಮೋಹನೆತು ಒಂದೆ ಒಂಜರೆ ವರ್ಷ ಆಂಡು ಅಲ್ಲನ ಇಷ್ಟದ ವಿರುದ್ಧ ಮದಿಮೇಲೆ ಪಣದು ಯಾನಾಲ್ಡ ಪಾತಿರ್ದಿಲ್ಲ ಇಜ್ಜಿ ಇತ್ತೆನ ಬಾಲೆ ಅಪ್ಪೆ ಒಂದು ಪಂಪಿನ ವಿಷಯ ಕೇಂದನಾಗ ಮನಸ್ಸು ಕೇಂಡಿಜ್ಜಿ ಗೊತ್ತಾಯ್ ಕೂಡ್ಲೆ ಬತ್ತೆ ಹೊರ ಪಾತಿರ್ದು ಬರ್ಪೆ ಅಣ್ಣ ಪ್ಲೀಸ್ ಪ್ಲೀಸ್. ಸಾರಿ ಸರ್ ಮೂಲ ಎಂಕುಲ್ ದಾಲ ಮಲ್ಪಲೇಕೆಜ್ಜಿ ಅಲೆ ಡಾಕ್ಟರ್ ಬತ್ತೀರಿ ಡಾಕ್ಟರ್ ಇಡ ಪಾತಿರ್ಲಿ. ಸರ್ ಸರ್ ಎಸ್ ಸರ್ ನಿಖಿತನ ಹಸ್ಬೆಂಡ್ ಯಾನ್ ಟೆನ್ಷನ್ ಮಾಡ್ಬಿಡ್ಸಿ ಯಾನ್ ತೂಪೆ ಈರಾರ್ನ ಹಸ್ಬೆಂಡ್ ಹಸ್ಬೆಂಡ್ ಯಾನೇ ಸರ್. ಎಸ್ ತುಲೆ ಈ ಟೈಮ್ ಹೊಡಿ ಧೈರ್ಯ ಪೋಡು ದಾಲ ಟೆನ್ಷನ್ ಮಾಡ್ಬಿಡ್ಸಿ ಯಾನ್ ತೂಪೆ ಓಕೆ ಸರ್ ನನ್ನ ಮಗಲೆಂತೂ ಹೊಡೋದು ಮಸ್ತ್ ಆಸೆ ಅವನುಂಡು ಸರ್ ಹೊರ ಪಾತೆರ್ದು ಬರೋಡು ಸರ್. 5 ಜನ ಹಂಚು ಬಿಟ್ರೆ ಅಬ್ಬಜಿ ಪೇಷಂಟ್ ಡೆಲಿವರಿ ಆವಡು 5 ಕ್ಯಾನ್ ನಿಕ್ಲೆ ಉಳ್ಳಾಡಪ್ಪವೆ ಓಕೆ ಟೆನ್ಷನ್ ಮಾಡ್ಬಿಡ್ಸಿ. ಇದು ಎನ್ನ ಬೊಡೆದಿಗೆ ನಾರ್ಮಲ್ ಡೆಲಿವರಿ ಆವತ್ತೆ ಸರ್.
ಮ್ಯಾಕ್ಸಿಮಮ್ ಟ್ರೈ ಮಲ್ಪೆ ಆಂಡ ಇರ್ನ ವೈಫ್ನ ರಿಪೋರ್ಟ್ ತೋನಗ ಚೂರು ಬಂಗ ತೋಚನು ಅದು ಪೇಷಂಟ್ ಈ ಕಂಡೀಷನ್ ಇತ್ತು ನೀವು ಕಾಂಡೆ ಬೇಗಲೆ ತೊಗೊಂಡು ಬಿಡ್ತಾರು ದಾಯ್ ನೀವು ಲೇಟ್ ಮಾಡ್ತೀನಿ ಸರ್ ಪುಲ ಕಾಂಡೆ 7 ಗಂಟೆ ಬತ್ತು ಕಾತು ಕುಲೊಂದ ಸರ್ ಒರಿಯಲಕ್ಕೆ ಎನ್ನಕ್ಲಿಜ್ಜಾನ್ ಸರ್ ಇದು 16 ಗಂಟೆ ಅಂಡೆ ಓಕೆ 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 ಅದೇ ಸರ್ ಆ ವಿಷಯ ಬಿಡ್ಲೆ ಟೆನ್ಷನ್ ಮಾಡ್ಬಿಡ್ಸಿ ಅಂತುಪೆ ಓಕೆ ಇರ್ನ ಬಡಿದಿನ ಬ್ಲಡ್ ಗ್ರೂಪ್ ಓ ಪಾಸಿಟಿವ್ ಐತೆ ಎಮರ್ಜೆನ್ಸಿ ಬ್ಲಡ್ ಮೀನಿ ಬೋಡಾವು ಒಯ್ಕ್ಲ ಅರೇಂಜ್ ಮಾಡ್ಲೆ ಓಕೆ ಸರ್ ಎನ್ನಲ್ಲ ಓ ಪಾಸಿಟಿವ್ ಇರು ಏನಲ್ಲ ಪಪ್ಪ ಸರ್ ಓಕೆ ಅಗತ್ಯ ಬಿಡು ನಾ ಪನ್ಪೆ ರೆಡಿ ಇಪ್ಪಲೆ ಓಕೆ ಸರಿ ಸಾರಿ ಸರ್ ಈಗ ಈರ್ದಾಯ್ಸ್ ಪಾತಿರ್ಲಿ ಎನ್ನ ಮಗಲ ಪಂಡ ಎನ್ನ ಜೀವ ಎನ್ನ ಜೀವನ ಹಾಲು ಪುಟ್ಟಿ ಬಕ್ಕ ಒಡ ಇತ್ತಿನ ಯಾನು ಹೂವ ಸ್ಥಾನೋಗೆತ್ತಿಯೆ ಎನ್ನ ಪಾಲದ ಭಾಗ್ಯ ಲಕ್ಷ್ಮಿ ಹಾಲು ಹೂವು ಅಂಡಲ ಕೇರೋಟ ತುಂಬೆ ಹಣ್ಣು ಕನತು ಕೊರೊಂದಿತ್ತೆ ಅಂಡ ಒಂಜಿ ವಿಷಯ ಸೋತೆ ಅವಲ್ಲ ಮದಿಮೆ ಯಾನು ತೂಯಿನ ಆಣಾಲಿಗೆ ಇಷ್ಟ ಆಯ್ತು ಕಾರಣ ನಿಕ್ಕಲ ಅಲೆಗಳೆತ್ತಿನ ಪ್ರೀತಿ ಎನ್ನಡ ದೂರಾದ ಎನ್ನ ಮಗಲು ನೀನನ್ನು ಮದಿಮೆ ಅಂಡಲ ಪ್ರತಿದಿನ ಯಾರು ನಿಕ್ಲೇನು ಕಂಡು ತೂಂದಿತ್ತೆ ಒಂಜಿ ವೇಳೆ ಯಾನು ಹಠಗಟ್ಟದು ಯಾನು ತೂಯಿನ ಆಣನೊಟ್ಟಿಗೆ ಎನ್ನ ಮಗಲ್ನ ಮದಿಮೆ ಮಲ್ದಂಡ ಇತ್ತೆ ಪುನಾಟ ಖುಷಿಟ್ಟು ಎನ್ನ ಮಗಲ್ ಖಂಡಿತ ಆಯ್ತದ ಇಲ್ಲ ಎನ್ನ ಮಗಲ್ನ ಸೆಲೆಕ್ಷನ್ ಸೂಪರ್ ಥ್ಯಾಂಕ್ ಯು ಮಾಮ್ ಥ್ಯಾಂಕ್ ಯು ಸರ್ ಇದು ನಿಖಿತಾ ಸರ್ ನಿಖಿತಾ ಎಂಚೋಲ್ಲ ಸರ್ ಸರ್ ಅದೇ ಸರ್ ಈಗ ಒಪ್ಪಿರಂಡ ಮೂಲಿಕ್ಲಿಗೆ ರೆಡ್ ಆಪ್ಷನ್ ಉಂಟು ರೆಡ್ ಆಪ್ಷನ್ ಸರ್ ದಾದ ಬಂದಂದುಲ್ಲ ಸರ್ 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 ಪ್ಲೀಸ್ ಸರ್ ಎನ್ನ ಬಡದಿನ ಒರಿಪಾಲೆ ಸರ್ ಎನ್ನ ಬಾಲೆನ ಒರಿಪಾಲೆ ಸರ್ ಪ್ಲೀಸ್ ಸರ್ ಸರ್ ಕಾಲ ಮಲ್ಪಲೆ ಸರ್ ಕಾಸು ಏತು ಮಾಡೋಣ ಖರ್ಚಾವಡು ಸರ್ ಅಪ್ಪೆಲ್ಲ ಬಾಲೆಲ್ಲ ಅಡ್ಡು ಜನ ಬದುಕಲೆಕ್ಕ ಮಲ್ಪಲೆ ಸರ್ ಅದ ಪ್ಲೀಸ್ ಹೆಂಗ್ ಅರ್ಥ ಆಗ್ಬಿಟ್ಟಿಲ್ಲ ಫೀಲಿಂಗ್ಸ್ ಆಡ ಹೆಂಗ್ಲ ಕೈಟ್ ದಾವನೆ ನೀನು ಮಲ್ಪ ರಾಬು ಜೊತೆ ಉಲೈಡ್ ಹೆಂಗ್ಲು ಡಾಕ್ಟರ್ಸ್ ಮಸ್ತ್ ಪ್ರಯತ್ನ ಬರೋನಲ್ಲ ಬಟ್ ಆ ಒಂದು ಇಜ್ಜಿ ತುಲೆ ಬೇಗ ನಿಕ್ಲ ಡಿಸಿಷನ್ ಬಲ್ನೆ ಇಜಿನ ಆಪರೇಷನ್ ಲೇಟ್ ಆಪನ್ ಎನ್ನ ಬಡದಿ ಎನ್ನ ಜೀವನದ ಭಾಗ ಅದುಲ್ಲ ಸರ್ ಹಾಲ್ದಂತ ಎಂಕ ಜೀವನ ಮನ್ಪೇರೆ ಬಂಗ ಸರ್ ಅವತ್ತಂದೆ ಯಾನಲ್ಲಿಗೆ ಪ್ರಾಮಿಸ್ ಬೇತೆ ಬಂದೆ ಸರ್ ಅಲ್ಲ ಜೀವನ ಪರ್ಯಂತ ಒಪ್ಪೆ ಬಂದೆ ಸರ್ ಕೈ ಮುಗಿದಕ್ಕೇನೋನು ಎನ್ನ ಬಡದಿನ ಮರಿಪಾಲೆ ಸರ್ ಓಕೆ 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 ಟೆನ್ಷನ್ ಮಾಡ್ಪಡ್ಸಿ ರಡ್ಡು ಜನ ಒರಿಪಾರೆ ಪ್ರಯತ್ನ ಬರ್ಪೆ ಐ ಟ್ರೈ ಮೈ ಲೆವೆಲ್ ಬೆಸ್ಟ್ ಓಕೆ ಆಂಡ ಒಯ್ಕ್ಲೆ ಇರು ದೇವಡ ನಟೋಲ್ನೆ ಮಾಮು ಮಾಮು ಯಾನ್ ದಾದ ತಪ್ಪಂತೆ ಮಾಮು ಯಾನ್ ದಾದ ತಪ್ಪಂತೆ ಬಂದಿಗೆ ಈ ಶಿಕ್ಷೆ ಯಾನ್ ಏರೆಗ್ಲ ಅನ್ಯಾಯ ಮಂತೆ ಈಜಿ ಎಂಕಿದ್ದಾಯ ಮಾಮು ಈ ಶಿಕ್ಷೆ ಅತ್ತ ಮಾಮು ಯಾನ ಮಸ್ತ್ ಆಸೆಲೆಂದಿದ್ದು ಮಸ್ತ್ ಕನಕಲನ್ನು ಕಟ್ಟದು ಎನ್ನ ಬಾಲೆನು ಅಚ್ಚ ಸಾಂಕೊಡು ಇಂಚ ಸಾಂಕೊಡು ಬಂದು ಭಾರಿ ಆಸೆಡಿತ್ತ ಮಾಮು ಭಾರಿ ಆಸೆಡಿತ್ತ ಮಾಮು ಆತ್ಮಾತ್ರ ಮಾಮು ಏನ ಬಾಲೆಗ್ ಅಂಗಿ ಕುಂಟು ಸಮೇತ ತೆತ್ತಿದಿತ್ತ ಮಾಮು ಅವತ್ತಂತೆ ಏನ ಬಾಲೆಗ್ ತೊಟ್ಟಿಲ ಸಮೇತ ಮನ್ಪದ ಮಾಮು
ಡಾಕ್ಟರ್ ಬಂದೊಂದುಲ್ಲೇರು ಪಾಲೆ ಏನ ಆಸೆ ಮಾತಾಪೋಂಡು ಮಾಮ ಮಾತಾಪೋಂಡು ಮಾತಾಪೋಂಡು ಮಾಮ ಮಾತಾಪೋಂಡು ಹಲೋ ಒಂತೆ ಬಿಸಿ ಇಲ್ಲ ಮಲ್ಪೈತೆ ಒಂದು ನಿಮಿಷ ದಾದಣ್ಣ ಅವು ಪದ ಒಂದೇ ಒಂದು ಕಾರ್ತಿಕ್ ಬಂದು ಒಂಜಿ ಎಲ್ಲಿಯ ಬಾಲೆ ಪಂತಿನ ಕೊರಗಜ್ಜನ ಭಕ್ತಿಗಿತ್ತೆ ಕೊರಗಜ ಅಣ್ಣ ಮನಸ್ಸು ನಂಬಿಕೆ ದೀದು ಭಕ್ತಿಡ್ ಕೊರಗಜ್ಜನ ಪ್ರಾರ್ಥನೆ ಮಲ್ಪ್ಲೆ ಇರ್ನ ಬಾಲೆಲ ಇರ್ನ ಬುಡೇದಿಲ್ಲ ರಡ್ಡು ಜನ ಎಲ್ಲ ಹುಷಾರಾದ ಪಿದಾಯ ಬರ್ಪೇರು ಅಜ್ಜ ಅಜ್ಜ ಕೊರಗಜ್ಜ ಯಾನಿ ಇದ್ನೇಟ ತಾಲ ನಟಿದಿಜಿರ್ಡ ಇದ್ದೇನಿರ್ಡ ಕೈ ಮುಗಿದು ನಟ್ಟೊಂದಿಲ್ಲ ಅಜ್ಜ ಅಜ್ಜ ಎನ್ನ ಪೊಡೆದೀನಿ ಎನ್ನ ಪಾಲನು ಓರಿ ಪಾಲಜ್ಜ ಓರಿ ಪಾಲಜ್ಜ ಓರಿ ಪಾಲಜ್ಜ ಮಾಮು ಮಾಮು ಬಾಲೆ ಅಚ್ಚಗೆ ಎನ್ನ ಪ್ರಾರ್ಥನೆ ಮುಟ್ಟುನು ಮಾಮು ಅಚ್ಚಗೆ ಎನ್ನ ಪ್ರಾರ್ಥನೆ ಮುಟ್ಟುನು ಕಂಗ್ರಾಚುಲೇಷನ್ ಇರೆ ಪೊನ್ನು ಬಾಲ ಆಯ್ತಾ ಮಾಮು ಮಾಮು ಇನ್ನ ಪುಲ್ಲಿಂತುಲೆ ಮಾಮು ಇನ್ನ ಪುಲ್ಲಿಂತುಲೆ ಮಾಮು ಬಾಲೆ ಬಾಲೆ ಸರ್ ಎನ್ನ ಬಡಿದೆಂಚಲ್ಲ ಸರ್ ಎನ್ನ ಬಡಿದೆಂಚಲ್ಲ ಅವು ರೆಡ್ಡಿ ಚಾನಲ್ ಉರಿಪಾರೆ ಮಸ್ತ್ ಪ್ರಯತ್ನ ಬತ್ತ ಆಂಡ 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 ಈರ್ನ ಬಡಿದಿನ ಬದುಕಾರ ಐತಿ ಐ ಆಮ್ ಸೋ ಸಾರಿ ನಿಕಿತಾ ನಿಕಿತಾ ಮಾಮು ಮಾಮು ಎನ್ನ ನಿಕಿತಾ ಮಾಮು ಮಾಮು ಬಾಲನೆ ಕೊಡ್ದು ನಿಕಿತಾ ಬಾಲನೆ ಕೊಡ್ದು Nikita, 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 laku Nikita, laku Nikita, Nikita, dah, yan baik Nikita, dah, nama balentula Nikita, nama balentula Nikita, laku Nikita, laku Nikita, laku Nikita. ಬಾಲೆ ಬಾಲೆ ಯಾನ್ ಬೈದೆ ಬಾಲೆ ಪಾತೆರ್ಲೆ ಮಗ ಪಾಪ ಬೈದೇರು Nikita, ಬಾಲೆ Nikita, Nikita, Nikita. ಈ ಪಪ್ಪ ಅಂತೂ ಓಡು ಮನೊಂದಿತ್ತ ನಿಖಿತ ಅಲ್ಲ ಪಪ್ಪ ಬೈದೇರ್ ನಿಖಿತ ಲಕ್ಕ ನಿಖಿತ ಲಕ್ಕ ನಿಖಿತ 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 ನಮ್ಮ ಪಾಲಿನ ಅನಾಥೆ ಮಂತನ ನಿಖಿತ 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 ಏನ್ ಅನ್ಬಿಡ್ತು ದೂರ ಪೋಯಾತ ನಿಖಿತ ನನ್ನ ಯಾರಿಗೋಸ್ಕರ ಬದುಕೊಡು ನನ್ನ ಯಾರಿಗೋಸ್ಕರ ಬದುಕೊಡು ಈ ಚಂದ ಮಗ ಯಾಲು ಬುಜಿ ಯಾಲ ಒಡಗಾಡಲು ಬೋದು ಸೈಫ ಒಡಗಾಡಲು ಬೋದು ಸೈಫ
ಯಾರು ಓಡಗ್ಲ ಪೋಪುಚ್ಚ ಯಾರು ಓಡಗ್ಲ ಪೋಪುಚ್ಚ ಯಾರು ಓಡಗ್ಲ ಪೋಪುಚ್ಚ ಬಲ ಯಾನ ಎನ್ನ ನಿಕ್ಕಿತಾನ ನಮ್ಮೋನಡ ತುಪ್ಪ ಬಲ ನಿಕ್ಕಿತ ಯಾರು ಓಡಗ್ಲ ಪೋಪುಚ್ಚ ನಿಕ್ಕಿತ ಯಾರು ಓಡಗ್ಲ ಪೋಪುಚ್ಚ ನಿಕ್ಕಿತ ಡಾಕ್ಟರ್ ಡಾಕ್ಟರ್ ಪೇಷಂಟ್ ಶಿವಡಲ್ಲರು ಸರ್ ಚೂರು ಬಸ್ಲೆ ಮಾಮು ಮಾಮು ದಾದನ್ ಮಾಮು ಏನದಕ್ಕೆ ದಾದನ್ ಉಳ್ಳೇರು ವಿನಯ್ ಉಳ್ಳೇರು ನಮ್ಮ ಪಾಲಿಗೆ ನಮ್ಮ ನಂಬಿನ ಅಜ್ಜೇರು ಉಳ್ಳೇರಿಯ ಕೊರಗಜ್ಜೆ ಉಳ್ಳೇರು ವಿನಯ್, ಸರ್ ಸರ್ ನಿಖಿತಾ ಯುವರ್ ವೈಫ್ ಈಸ್ ಔಟ್ ಆಫ್ ಡೇಂಜರ್. ಹಾ, ಎಂಕಿ ಒಂದು ನಂಬರ್ ಯಾವೊಂದು ಇಟ್ ಜಸ್ಟ್ ಸೈಂಟಿಫಿಕ್ ಮಿರಾಕಲ್. ಎನ್ನ ಕೆರಿಯರ್ ಒಂದು ಫಸ್ಟ್ ಕೇಸ್ ಒಂದು ಎಂಚ ಅನ್ಬಂಡ ಕೆಲವರ ಈ ಡಾಕ್ಟರ್ಸ್ನ ಕಲಿಡ್ದ ಒಂದಿನ ಸೈನ್ಸ್ಗೆ ದಿಕ್ಕದಿನ ಒವ್ವ ಒಂಜಿ ಶಕ್ತಿ ಇಡ್ದಾಪನಿಗೆ. ಹಾ, ಒಂದೇನು ತೂನಗ ಹೆಂಗ್ ಕಾಪುಂಡು ನಿಖಲ ಪಿರೋಡು ನಿಖಲ್ ನಮ್ಮಿದನ ಒವ್ವ ಒಂಜಿ ಶಕ್ತಿ ಉಂಟು. ಬಂಧುಲೆ, ವಿಜ್ಞಾನದ ತರ್ಕಗೂ ಗೊತ್ತಾವಂದೇನಿಂಚಿನ ಏತೋ ಪವಾಡಲು ನಮ್ಮ ತುಳುನಾಡು ನಡತದನು ದಾಯ್ಪಂಡ ತುಳುನಾಡು ಸತ್ಯದ ಮಣ್ಣು ಪಣದು ನಮ್ಮ ಮಾತ ನಂಬುವ ಐಟ್ಲ ತುಳುನಾಡದ ದೈವ ದೇವರಲು ನಂಬಿನಂಚಿನಕ್ಲೆಗೆ ಇಂಬು ಕೊರ್ಪಿನಕ್ಲು ಪನ್ಪಿನ ನಮ್ಮ ಪನೋನ್ವ ಐಟ್ಲ ವಿಶೇಷವಾದ ಈ ಪೊರ್ತುಡು ಕೊರಗಜ್ಜನ ಪವಾಡನು ನಮ್ಮ ಅವಲೋಲು ತೂವೊಂದುಲ್ಲ ಅಂಚಿನ ಒಂಜಿ ನಿದರ್ಶನನು ವೇದಿಕೆದ ಮಿತ್ತದು ಕಂತದು ನಮ್ಮ ಎದುರುಗು ತೊಷ್ಪಾಯಿನಂಚಿನ ತಂಡ ಪಿಂಗಾರ ಕಲಾವಿದರು ಬೆದ್ರ ನಿಕ್ಲೆಗೆ ಮಾತ್ರೆಗಳ ಮೋಖ್ಯದ ಅಭಿನಂದನೆ ಇತ್ತೆ ನಮ್ಮೊಟ್ಟಿಗೆ ಪುನಂಚಿನ ತೀರ್ಪುಗಾರರನಗಲ್ನ ಅಕಲ ಅಭಿಪ್ರಾಯನ ಕೇನಂಚಿನ ಪೊರ್ತು ಶ್ರೀ ವಿಜಯ್ ಕುಮಾರ್ ಕೊಡಿಯಾಲ್ ಬಾಯ್ಲ್ ವಿಜಯಣ್ಣ ಈತ ಇರ್ನ ರಡ್ ಅಭಿಪ್ರಾಯ ಪನೋಡೊಂದು ಕೇನೊನ್ಮೆ. ನಮಸ್ತೆ ಪಿಂಗಾರ ಕಲಾವಿದರಿಗೆ ಎಡ್ಡೆ ಬ್ಯಾಕ್ಗ್ರೌಂಡ್ ಸೆಟ್ ಸ್ಕ್ರೀನ್ ಪೂರ ಎಡ್ಡೆ ವ್ಯವಸ್ಥೆ ಮಲ್ತಾರೆ ಎಡ್ಡೆ ಇನ್ಸಿಡೆಂಟನ್ನು ಕೊಡ್ತಾರೆ ಕ್ಲಾರಿಟಿ ಇತ್ತು ನೀಟಾದ ಇತ್ತಂಡು ಸಬ್ಜೆಕ್ಟ್ ಹಿಂಗೆ ಖುಷಿ ಆಯ್ನಿ ಒಂಜಿ ಅಮ್ಮೀರ್ನ ಪಾತ್ರ ಎಂಜಿನ ಅಂದ್ಪಂಡ ಇತ್ತೆ ಅಮ್ಮೀರ್ನ ಪಾತ್ರ ಈ ಸಿಟ್ಯುವೇಶನ್ ಓವರ್ ಬುಲಿ ಪುನ ವಾಡ್ನೊಂದು ಪೂರ ಪುನ ಒಂದು ಕಂಟ್ರೋಲ್ ಮಲ್ತದೆ ಓಪನ ಒಂದು ನೀಟ್ ಒಂಜಿ ಕ್ಯಾರೆಕ್ಟರ್ ಎಂಕ ಇಷ್ಟ ಅಂಡ್ ಅಲ್ಪ ದಾಲ ಒಂದು ಇಜ್ಜಿ ಓವರ್ ಆ್ಯಕ್ಟ್ ಇಜ್ಜಿ ಐಟ್ ನೀಟ್ ಅದು ಎತ್ತು ಬೋರ್ಡು ಆತ ಮಲ್ತಿನ ಅಂಚಿನ ಮಸ್ತ್ ಖುಷಿ ಆಪುಂಡು ಕಂಪೌಂಡ್ರನ ಪಾತ್ರ ಎಲ್ಲಿ ಆಂಡಲ್ಲ ಆ ಒಂಜಿ ಪಾತ್ರನ ರೀತಿ ಅವು ಆಯನ ಇಂಚಿನ ಉಂಡು ಆತೆ ಒಂಜಿ ಆ ಪಾತ್ರನ ಒರಟುತನಲ್ಲ ಉಂಡು ಐಟ್ ಒಂಜಿ ಎಡ್ಡೆ ಮಾನವೀಯತೆ ಎಲ್ಲ ಉಂಡು ಆ ಟೈಪ್ ಮಿಕ್ಸ್ಡ್ ಬೈದಿನ ಕ್ಯಾರೆಕ್ಟರ್ ಅವು ಇಷ್ಟ ಅಂಡು ಫಿಮೇಲ್ ಕ್ಯಾರೆಕ್ಟರು ಓಕೆ ಹೀರೋಲ್ಲ ಮ್ಯಾಕ್ಸಿಮಮ್ ಮಲ್ದೇರೆ ಡಾಕ್ಟರ್ ಪೂರ ಪಾತ್ರಲ್ಲ ಅಭಿನಯ ಎಡ್ಡೆ ವೈದನ್ನು ನಮ್ಮ ತುಳುನಾಡ್ದ ಗಣೇಶಣ್ಣ ಪಂಡ್ಲಕ್ಕನೆ ಕಾರ್ಣಿಕದ ಶಕ್ತಿದ ಒಂಜಿ ಇದನ್ನು ನಿದರ್ಶನ ತೋಜಾಯರ್ ಗುಡ್ ಕಾನ್ಸೆಪ್ಟ್ ಎಡ್ಡೆ ಅದನ್ನು ಖುಷಿ ಅಣ್ಣ.
ವಿಜಯಣ್ಣ ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಯಾನಿತ್ತೆ ಶ್ರೀ ದೇವದಾಸ್ ಕಾಪಿಕಾಡ್ ಮಾಸ್ಟರ್ ಇರ್ನ ಅಭಿಪ್ರಾಯನ ಪನ್ನೊಂದು ಕೇನೊನ್ವೆ ಪಿಂಗಾರ ಕಲಾವಿದರು ನಮಸ್ಕಾರ ಮಾತಿರಲ್ಲ ಕಲಾವಿದರೆ ಮಣಿ ನಮಸ್ತೆ ಏನ್ ಚಲ್ಲರ್ ಸೌಖ್ಯ ಮಾಸ್ಟರ್ ಮುರಾನ್ ಲೆಡ್ ಆತನು ಇನ್ ಲೆಡ್ ಆತನು ನಿಕ್ಲ ಶೋಕ ಪಕ್ಕ ಒಂಜಿ ವೈಭವದ ಸೆಟ್ಟಿಂಗ್ ತು ಆ್ಯಂಕಲ್ ತನ್ನ ಒಂಜಿ ಒರಿಜಿನಲ್ ಹಾಸ್ಪಿಟಲ್ ಕಂತದು ಪೂರ ಕನ ಇದ್ದಾರೆ ತೂನ ಒಂಜೊಂಜಿ ಕನ ಒಂದಲ್ಲಾರು ಪೂರ ಬರೋಂದೆ ಉಂಡು ಹಾಸ್ಪಿಟಲ್ದ ಪೂರ ಅದು ಲೈಟ್ ಒಂಜಿ ಏತು ಶೋಕು ಕಾಳಜಿ ದೀತಾರೆ ನಿಕ್ಲವು ವೆರಿ ನ್ಯಾಚುರಲ್ ನಂಗೆ ಒಂಜಿ ಹಾಸ್ಪಿಟಲ್ದ ಸೆಟಪ್ ತೋಜಂಡು ಐ ತೊಟ್ಟಕು ನಿಕಲ್ನ ಮಾತೆರ್ನಲ ಅಭಿನಯ ಬಾರಿ ಪುರ್ಲಾದ ಬೈದನು ವಿಜಯಕುಮಾರ್ ಪಲ್ಲೆಕನೆ ಮಣಿ ಒಂಜಿ ನ್ಯಾಚುರಲ್ ಅಮ್ಮೆ ಅದು ನ್ಯಾಚುರಲ್ ಪಪ್ಪ ಒಂಜಿ ಮಗಲ್ನ ಬೇನೆನ ನಿಂಗೊಂದು ಸೈಸೊನ್ನ ಅವು ನಿಜವಾದಲ್ಲ ಎಂಕ್ಲ ಬಾರಿ ಖುಷಿ ಆಂಡು ಪ್ರತಿಯೊರ್ಲು ಎಡ್ಡೆ ಮಲ್ದೇರು ಹೀರೋ ಎಡ್ಡೆ ಮಲ್ದಾರು ಆಂಡ ಒಂಚೂರು ಬೊಬ್ಬೆ ಶೌಟಿಂಗ್ ಒಂತೆ ಜಾಸ್ತಿ ಆಯ್ಲಕ್ಕ ಐತಂಡು ಬಟ್ ಇರ್ನ ಆ್ಯಕ್ಟಿಂಗಿಗೆ ಹತ್ತು ಬೋಡೊಂದು ತೋಜಿಜಿ ಬಟ್ ಐಟೇ ನಂಗೆ ಕೊಡಲ ಒಂತೆ ಶೌಟಿಂಗ್ ಒಂಚೂರು ಕಮ್ಮಿ ಆದ ಇತ್ತದನ್ನ ಎಡ್ಡೆ ಎತ್ತನಂದು ಎಂಕ್ ತೋಜುಂಡು ಬೊಕ್ಕ ಇರ್ನ ಮಿಸ್ಸಸ್ನ ಪಾತ್ರ ಏತು ಬೋಡ ಆತು ಬೊಕ್ಕ ಒಂಜಿ ಬಂಜಿನಾರ್ನ ಬೇನೆ ಬನ್ನಾಗ ಒಂಜಿ ಆ ಬಂಗ ಆ ಬೇನೆನು ಭಾರಿ ಶೋಕ್ ಎಕ್ಸ್ಪ್ರೆಸ್ ಮಲ್ದಿರಾರು ನಿಜವಾದ ಒರಿಜಿನಲ್ ಅದು ಎಕ್ಸ್ಪ್ರೆಸ್ ಮಲ್ದಾರು ಭಾರಿ ಖುಷಿ ಆಂಡು ಬೊಕ್ಕ ಅಕ್ಲನ ಬೇಲೆನ ಅಕ್ಲು ಪರ್ಫೆಕ್ಟ್ ಆದ ಮಲ್ದೇರು ಬೊಕ್ಕ ಪ್ರತಿಯೊಂಜಿಲ ನಮ್ಮ ದೈವ ದೇವರನ್ನ ಕಾರ್ಣಿಕೋನು ಐಕೊಂಜಿ ಟಚ್ ಮಲ್ತಿನ ಅವು 100% ಉಂಡೆ ದೈವಲು ನಮ್ಮ ಪಿರವಡು ಉಲ್ಲ ನಂಗೆ ಬಂಗಾನಗ ನಮ್ಮ ಓ ಅಜ್ಜ ಪಂಡಿ ಕೂಡಲೇ ನಂಗೆ ಅವಲು ಒಂಜಿ ಇಂಬುದ ಬರ್ಸ ಬರ್ಪುಂಡು ಗ್ಯಾರಂಟಿ ಅಂಚನೆ ಮೂಲ ಆ ಇಂಬುದ ಬರ್ಸ ಬೈದನು ಇನ್ನಿಕಲ್ ತೋಚ್ಪಾದ ಕೊರಿಯಾರು ಅವು ಒಂಜಿ ಸ್ಪೆಷಲ್ ಗಿಫ್ಟ್ ನೆಟ್ಟು ನಮ್ಮ ದೈವಳನ ಪರವಾದ ಟೋಟಲಿ ಓವರ್ ಆಲ್ ಎಡ್ಡೆ ಕಾನ್ಸೆಪ್ಟ್ ಮುರನಿಡ್ದಲ್ಲ ಎಡ್ಡೆ ಆತನು ಆಲ್ ದ ಬೆಸ್ಟ್ ಸೊಲ್ಮೇಲೆ ಸಂದಾಯ ಮಲ್ತಂದಲ್ಲ ಮಾಸ್ಟ್ರೆ ಯಾನೊಂಜಿ ಒಂಜಿ ಅಭಿಪ್ರಾಯ ಪನವಿಲೆ ನಿಕಲ್ನ ಅನುಮತಿ ಇದೆ ತಂದು ಎಂಕ್ ಭಾರಿ ಖುಷಿಯಿಂದ ಆದ ಪಂಡ ಈ ಸ್ಕ್ರಿಪ್ಟೆಡ್ ಪಂಡ ಒಂಜಿ ಮೈಟ್ ದೇವರನ ಕಾರ್ಣಿಕದ ವಿಷಯ ಬೊಕ್ಕ ಬತ್ತೀನಿ ಅಣ್ಣ ಐತರ ದುಂಬು ದಪಂಡ ಈ ನಾಟಕದ ಈ ಸ್ಕ್ರಿಪ್ಟದ ಪೀಠಿಕೆ ಪನ್ನಗ ನವೀನಾಣ್ಯ ಪಂಡಿರದಾದ ಪಂಡ ಒಂಜಿ ಆಣ್ಣಲ ಪೊಣ್ಣುಲ ಪರಸ್ಪರ ಪ್ರೀತಿ ಮಲ್ತದ ಆಯ್ಬಕ್ಕ ಆಪಿನಂಚಿನ ಒಂಜಿ ಸಾಮಾಜಿಕ ಒಂಜಿ ಸೆಂಟಿಮೆಂಟಲ್ ಪ್ರಾಬ್ಲಮ್ದ ವಿಷಯ ನಕ್ಲು ಸುರುಕು ಪಾತು ನೀರು ಪೊಣ್ಣು ಅಮ್ಮೇರೇನು ಎನ್ನದು ಪನೊಂದಿತ್ತಲ್ಲ ಅಲ್ಲಿ ದಾದಪಂಡ ಯಾನು ಸ್ಪೋರ್ಟ್ಸ್ ವಿನ್ ಆಂಡಲ್ಲ ಫ್ಯಾನ್ಸಿ ಡ್ರೆಸ್ಸರ್ ವಿನ್ ಆಂಡಲ್ಲ ಯಾನು ಎಂಚಿನೆಟ್ ಉಂದಾಂಡಲ್ಲ ನಮ್ಮಿರ ಮಾತ್ರೆಗಳ ಪನ್ಪೇರು ಯಾನೊಂಜಿ ಆಣನೊಟ್ಟಿಗೆ ಪ್ರೀತಿ ಮಲ್ತದ ಅರ್ನ ಕೋಪಡು ಮದುವೆ ಪನ್ಪಿನೇನು ಪನಯರ ಪನ್ಪಿನಂಚಿನ ಒಂಜಿ ಪಾತ್ರ ಅವಾಯ್ಬ ಕಾಲ ಅಕೇರಿಗೆ ಐಸಿಯುದು ಉಲಾಯಿ ಪೋನಾಗ ಎನ್ನ ಅಮ್ಮೇರೇನು ತೂವಡಿತ್ತನು ಪನ್ಪಿನಂಚಿನ ಒಂಜಿ ತವಕ ಬಕ್ಕ ಅಮ್ಮೇರ ಆ ಬರ್ಪಿನಂಚಿನ ಪೊರ್ತದ ಆ ಡೈರೆಕ್ಷನ್ದ ಲೆವೆಲ್ ಅವು ಹೆಚ್ಚು ನಾಟನು ಪನ್ಪಿನಂಚಿನ ಒಂಜಿ ಅಭಿಪ್ರಾಯ ಯಾರೊಂಜಿ ಕಲಾವಿದೆ ಅದು ತುಯಿನಿ ಆಯ್ಕೆ ಅವೇನು ಮುಟ್ಟಾಯರ ನಿಕ್ಲು ಪನ್ಪಿನೇನು ಸೊಲ್ಮೇಲೆ ಸಂದಾಯ ಮಲ್ತಂದು ಇಡೀ ಕರ್ನಾಟಕದ ಏತೋ ಪರ್ಫಾರ್ಮೆನ್ಸ್ನು ಕಲಾವಿದರನ ಪರ್ಫಾರ್ಮೆನ್ಸನ್ನು ತುಯಿನಂಚಿನ ಪಂಡ ನಿಕ್ಲಿಗೆ ಒಂಜಿ ಗುರು ದೆಸೆ ಉಂಡು ಅಭಿಪ್ರಾಯಕ್ಕೆ ಏನಂಚಿನ ಅವು ಎರಡ ಪಂಡ ಗುರು ಕಿರಣ್ ಸರ್ ಇರ್ನ ಅಭಿಪ್ರಾಯ ನಮಸ್ಕಾರ ಒಂಜಿ ಖುಷಿ ಏನು ಪಂಡ ನಮ್ಮ ಸೆಟ್ಟಡ್ ಈತ್ ಡಿಟೇಲ್ಸ್ ತೂತಾರೆ ಭಾರಿ ಪೊರ್ಲುಡು ಮಲ್ದಾರೆ ಭಾರಿ ಪೊರ್ಲು ಮಲ್ದಾರೆ ಅರ್ಜೆಂಟ್ ಬಿಡ್ತಂದು ಹಾಸ್ಪಿಟಲ್ ಪಾಡೋಲ್ಲಿ ನಿಕ್ಲಿಗೆ ಆದ ಐಟಮ್ ಇತ್ತು ಪೂರ ಇಂಗ್ಲ ಹೋಯ್ತು ಒಂದಲ್ಲ ಸೆಟ್ ಎಡ್ ಪಣ ಉಲ್ಲ ಹಿಡ್ದು ಕೂಡ ಒಂಜಿ ಐಟಮ್ ಬರೋದುಂಡು ಪಕ್ಕ ಭಾರಿ ಪೊರ್ಲ ಸೆಟ್ಟೆಡ್ ಟೇಕನ್ ಸೀರಿಯಸ್ಲಿ ಒಂಜಿ ನಾಟಕ ಅಂಚೆನ್ ಸೀರಿಯಸ್ಲಿ ಇತ್ತು ಅಂದ ಬಣ್ಣ ತೋಜುಂಡು ನಿಕಲ್ ಸೀರಿಯಸ್ ಉಲ್ಲಾರಂದು ಮಾತ ಎಡ್ಡೆ ಪರ್ಫಾರ್ಮೆನ್ಸು ಒಂಜಿ ಅವೇ ಅಜ್ಜರೇನು ಕೊಂಬತ್ತಿನ ಹೈಲೈಟ್ ಯಾನ್ಲ ಬನ್ನ ಒಂತ ಡಿಲೇ ಅಂಡ್ ದಾನೆ ಅಂದೆ ಅವು ಒಂಜಿ ಬುಡ್ನ ಬೇತೆ ಪೂರ ಪ್ರೆಡಿಕ್ಟೇಬಲ್ ದುಂಬೆ ಪನಂತವ ನೆಕ್ಸ್ಟ್ ಒಂದು ಅವನಿ ಪ್ರೆಡಿಕ್ಟೇಬಿಲಿಟಿ ಇತ್ತನು ಅದು ಸರ್ಪ್ರೈಸ್ ಎಲಿಮೆಂಟ್ ಕಮ್ಮಿ ಇತ್ತನು ಮಾತ್ರ ಮಾತಾಡಲ ಮಲ್ದಿರು ನಮ್ಮ ಮಣಿ ಮೇರ್ನ ಪರ್ಫಾರ್ಮೆನ್ಸ್ ಅಂತೆ ಸಟಲ್ಡ್ ಅಂಚಿನ ಕಂಟ್ರೋಲ್ಡ್ ಪರ್ಫಾರ್ಮೆನ್ಸ್ ಅಂತ ತೋಜೊಂತನು ಎರೆಗಲ ಅಮ್ಮೆರೆಗೆ ಮಗಲೆ ತೂವನಿನ ಮಗಲ್ ಕಡೆಕಲ ತೂಯಾರ ತಿಕ್ಕಂದಿನ ಪಾಗದ ಫೀಲಿಂಗ್ ವೆರಿ ಸಟಲ್ಡ್ ಎಡ್ಡೆಡ್ ಪೊರ್ಲುಡು ತೋಜಾದರೆ ಓನ್ಲಿ ತಿಂಗ್ ಒಂತೆ ಟ್ರಿಮ್ ಅಲ್ದಲ್ಲಿ ಇಂತ ತೋಜಿನ ಪಣ ಕೆಲವು ಡೈಲಾಗ್ ದಯ ಗೊತ್ತಿಜಿ ರೆಡ್ ಸರ್ತಿ ಬರೋಂತನು ನಮ್ಮ ವಾರ್ಡ್ ಬಾಯ್ನ ಪೂರ ಇಂಕ ದಾಲ ಮಲ್ಪರ ಆಪುಜಿ ಐದು ಒಕ್ಕ ಪಿರ ಬಣ್ಣಗ ಪಿರ ಇಂಕ ದಾಲ ಮಲ್ಪರ ಆಪುಜಿ ಮಾಡ್ತಾನೆ ಅದೇ ಅವು ಸೆಕೆಂಡ್ ರೆಡ್ನೇ ಸರ್ತಿ ಅಮ್ಮೇರ್ನ ಫುಲ್ ಎಂಕಲ್ ಕೇನಂದೆ ಅಂದ್ ಪಂಡರು ಮಗಲ್ ಪನ್ಪಾಲ್ ಬೋಡ್ಗೆ ಅಮ್ಮೇರ್ ಬತ್ತ ಅವೇನೇ ಪನ್ಪಿನ್ ಪಿರ ಹೊರ ನರ್ಸ್ ಪನ್ಪೇರು ಇದೇನು ಲೇಟ್ ಬರ್ತೀನಿ ಅಂದ ಡಾಕ್ಟರ್ ಮತ್ತೆ ಪಿರ ಅವೇನೇ ಡೈಲಾಗ್ ಪನ್ಪೇರು ಒಂತೆ ಅವೇನು ಪೂರ ಒಂತೆ ಟ್ರಿಮ್ ಅಲ್ದಂಡ ಒಕ್ಕಲ ಒಂತೆ ಟೈಟ್ ಆಪುಂಡು ಯೂಶ್ವಲ್ ಏಪಲ
ಸ್ಪ್ರೆಡ್ ಆಪಿನ ಬೊಕ್ಕಲ ಒಂತೆ ಟೈಟ್ ಆತು ಅವು ದಟ್ಸ್ ಅವು ಒಂಜಿ ಎಂಕ್ ಒಂತೆ ಇಂಪ್ರೂವ್ಮೆಂಟ್ ಮಲ್ದೋಲಿ ಇಂತ ತೋಜಂಡು ಬೊಕ್ಕ ಇಟ್ ವಾಸ್ ವೆರಿ ಎಂಟರ್ಟೈನಿಂಗ್ ವೆರಿ ಟೈಟ್ ಸ್ಕ್ರಿಪ್ಟ್. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು ಗುರುವಣ್ಣ. ನಿಕ್ಲೇಡ್ದು ಎಡ್ಡ ಪರ್ಫಾರ್ಮೆನ್ಸ್ ಈ ವೇದಿಕೆ ಮಿಂತ ಮೂಡ್ದು ಬೈದನು ನನಾತ್ ಎಡ್ಡ ಪರ್ಫಾರ್ಮೆನ್ಸ್ ನನದ ಸುತ್ತುಡು ಬರುಡು ಪನ್ಪಿನಂಚಿನ ಆಶಯನು ಪನಂದು ನಿಕ್ಲೆಗೆ ಮಾತು ಪನಂದುಲೆಯಾನು ಆಲ್ ದಿ ಬೆಸ್ಟ್. ಶುಭವಾಗಲಿ. ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರನ ಕೊರನಂಚಿನ ಪ್ರಾಯೋಜಕರಿಗೆ ಸೊಲ್ಮೇಲಿನ ಸಂದಾಯನಂಚಿನ ಪೊರ್ತು ಇತ್ತದ ಕಾರ್ಯಕ್ರಮಕ್ಕೆ ಒತ್ತು ಸಹಕಾರ ಕೊರನಂಚಿನ ಸನ್ ಪ್ರೀಮಿಯಂ ರಿಫೈನ್ಡ್ ಸನ್ಫ್ಲವರ್ ಆಯಿಲ್, ಅರುಣ ಮಸಾಲ, ಅಮೃತ್ ನೋನಿ, ಸಿಂಚನ ಲೈಟಿಂಗ್ ಆ್ಯಂಡ್ ಲೈಟಿಂಗ್ ಕಂಟ್ರೋಲ್ ಅಂಚನೆ ಮಾತ ಪ್ರಾಯೋಜಕರನಕ್ಲಿಗೆ ಮೋಕೆದ ಸೊಲ್ಮೇಲನು ಸಂದಾಯ ಮಲ್ತಂದುಲ್ಲ. ತೀರ್ಪು ಕೊರನಂಚಿನ ರಡ್ಡು ಜನ ಮಾನಾದಿಗದ ತೀರ್ಪುಗಾರರನಕ್ಲಿಗೆ ಅಂಚನೆ ಬತ್ತು ಸೇರೋನಂಚಿನ ಮಾಮಲ್ಲ ಬಿನ್ನೆರೆಗೆ ಗೌರವದ ಸೊಲ್ಮೇಲನು ಸಂದಾಯ ಮಲ್ತಂದುಲ್ಲ. ಕಲಾವೇದಿಕೆದ ಮಿತ್ತು ಬತ್ತದು ಪೊರ್ಲುದ ಪರ್ಫಾರ್ಮೆನ್ಸನ್ನು ಕೊರನಂಚಿನ ಇನಿತ ಕಲಾ ತಂಡದ ಸರ್ವ ಕಲಾವಿದರೆಗಳ ಮೋಕೆದ ಸೊಲ್ಮೇಲು ಅಂಚನೆ ಕಾರ್ಯಕ್ರಮವನ್ನು ತೂವೊಂದು ಪುನಂಚಿನ ನಮ್ಮ ಟಿವಿದ ಮಾತ ವೀಕ್ಷಕರ ಪಂಡ ನಿಕ್ಲೆಗೆ ಮೋಕೆದ ಸೊಲ್ಮೇಲನ್ನು ಸಂದಾಯ ಮಲ್ತಂದು ಇನಿತ ಸಂಚಿಕೆಯನ್ನು ಮುಕ್ತಾಯ ಮಲ್ತಂದುಲ್ಲ. ನನ್ನ ಬರ್ಪೆನಂಚಿನ ಸಂಚಿಕೆಡು ನನಾತ ಕಲಾವಿದರ ವೇದಿಕೆ ಅಂತ ಬರ್ಪೇರು ಪೊರ್ಲುದ ಸಂದೇಶದ ಒಟ್ಟಿಗೆ ಮನಸ್ಸಿಗೆ ರಂಜನೆಯನ್ನು ಕೊರ್ಪೇರು. ಆತ ನಟ ನಮ್ಮ ಮಾತೆರ್ಲ ಕಾತೊಂದು ಪುಗ.